ಓಕೆ. ನಮ್ಮ ಆಯ್ತು ಉಂಟು. ಕಟ್ಟೆಡ್ ಮಿತ್ತದು, ಕಟ್ಟೆಡ್ ಮಿತ್ತದೀಂಡ ಕಾರ್ ನೀನ ನೇರ್ಲಾಗ ತೋಜುಂಡು. ಏ, ಒಂದು ಶೋಕ್ ತೋಜುಂಡು. ಯಾನೊಂಜಿ ಮೈಸಾಸುರ ತೀರ್ಪೋಯಿನಟ್ಟಿತ್ತೆ. ಒಂದು ನಿಮಿಷ ಕಟ್ಟವೆ. ಅಮ್ಮೆ ಅಮ್ಮೆ ಎತ್ತೆಂದು ಮನೋಡಿದ್ದೀನಿ. ಅಮ್ಮೆ ರೀತಿಯಲ್ಲಿ. ಆತ ಸುಲಭ ಇಜ್ಜವು ಅವಲ ಆತೇ ಜೋರುಂಡು ಮೇ ಎನ್ನು ನಾವು ಅವು ಆಮೆ ದಾದದೆ ನಿಂಗೆ ತೆಲಿಕೆ ಆತನು. ನಂದು ಸರ್ ಯಾನಿದು ಮೋನೆ ತೂಪುಜಿಡ ಪಾಸ್ ಆತು. ನಲ್ಲಿ ನಲ್ಲು ಮುಟ್ಟ ಬರ್ತದೆ. ನೀರು ಯಾರಿಗೆ ನೆರು ಈಗಿನ ಇಂಚಿನ ನಲ್ಲು ನಲ್ಲು ಒಂದು ಯಾನ್ ಸಮತಲೆ ನಲ್ಲು ನಿಲ್ಲು. ಎಡ್ಡ ಬೈದಂದು ಕೇರಳ ಅನೌನ್ಸ್ ಮಲ್ಪೆನ ಜೋದೆತ್ತೊನ್ನೆ ಸೀದಾ ಬದ್ದೆ ತೊನ್ನಿ ಅಪ್ಪಗ ರೊಕ್ಕ ತೂಡೆ ಅನ್ನೋದು. ಇವನ ಅಜ್ಜಿ ಶುಂಠಿ ಒಂದು. ಅಜ್ಜಿ ಸೂಟಿದ್ದೆ. ವಲ್ಗರ್ ಅಂದ್ ನಿಕ್ಕು ಇಂಕ್ ಇಂಚಿ ರಡ್ಡು ಮೂಜಿ ವರ್ಷ ದುಂಬು ಗೊತ್ತಾಯಿನ್ ಯಾನು ಬಿಂದಾಸ್ ಅಜ್ಜಿ ಶುಂಠಿ ಅಜ್ಜಿ ಶುಂಠಿ ಬನಕೊಂಡಿದ್ದೆ. ಅವು ಇಚ್ಛೆ ಮಾಡಲಿ. ಅವು ಇಂಕ್ ಇತ್ತಲ್ಲ ಅವು ಬಪ್ಪರಂದು. I don't feel so normal. ಅವು ಅವು ಬಪ್ಪರ್ ಅತ್ತು ಸರ್. ಅವು ಬಪ್ಪರ್ ಎನ್ನಕುಲ್ ಬಪ್ಪರ್, ಆಕ್ಚುಲಿ ಬಪ್ಪರ್ ಅತ್ತವು. It's very common ಇಂಚ ನಾರ್ಮಲ್. ಒಂದು ರಿಂಗಲ್ಲಿ ತೆಗಿಲಿಕ್ಕೆ ಅಂತ ನಾನು ಸರ್ಕಸ್ನವಳ? ಹೆಣ್ಣು ಮಕ್ಕಳಿಗೆ ನಮ್ಮದೇ ಒಂದು ಪ್ರಪಂಚ ಇಲ್ಲವ? ಹ್ಮ್ ನಾವೆಂತ ಪೊಟ್ಟ? ಬ್ಲ್ಯಾಕ್ ಅಂಡ್ ಟಿವಿಯನ್ನು ಅಟ್ಟಕ್ಕೆ ಹಾಕು ಅವ ಹೇಳಿದ. ಆಯ್ತು. ಒಂದು ಭಾಷೆ ಈ ಪೀಸ್ ನಿತ್ತೆ ಓಡಿಗೆ ಪಾಡ್ನು. ಅವ ಕ್ಲಿಪ್ ಕುಲ್ಲ. ಅತ್ತ ಅತ್ತ ನಮಕ್ ಆ ಚೊರೆತ್ತಾಡೀಗ ಬೇರೆ ಬೆಚ್ಚುಡಿ. ಆಯ್ತಾ, ಅವು ಆ ಲೈನ್ ಬುಡ್ದಾನಾಗ ಈ ಎಂಡ್ಗೆ ಬರ್ಪದ ನಮ್ಮ. ಈಗ ನೀನು ಎಂತ ಹೇಳ್ತಿ? ಹಾಂ, ಆಯ್ತಾ, ದುಮ್ಮು ಕುಲ್ಲ. ಓಕೆನಾ? ಅಮ್ಮೇ. ಯೋ ಪ್ರತಿಭೆ ಹೇಳ್ತಿಲ್ಲ ಮಾಸ್ಟರ್. ಸಾರ್ವಜನ ಮಾಧ್ಯಮದಲ್ಪ ನಮ್ಮ ಮಾದರಿಂಗಿ ಪೋನಾಗ ಮಾತ ನಮ್ಮ ಊರ್ದಕ್ಲತ. ಗಣಪಣ್ಣನ ಮಗಳೇನು ಈಶ್ವರನ ಮಗ ಕೋರ್ನಿ. ಅಂದಂದು. ಹ್ಞೂ, ತಾಯಿ. ಕಟ್ ಸ್ವಾಮಿ ಅಪ್ಪೆ ತೂಲೆ ಮಾಸ್ಟರ್ ಎಂಚಾದ.